ಕೈ ಬಚ್ಚೊಂದುಂಡು ಒಂಜಿ ಚೀರೋ ಫುಲ್ಲು. ಗಾಯ್ಸ್, ಇನಿ ನಮ್ಮ ಪೋಂದುಲ್ಲ ಉಬ್ಬೇರ್ ಕುದ್ದಾರೆಗ್. ಅವಳು ತಿಕ್ಕ ಬೂರ್ದುಂಡಿ ಮೀನು. ಬೂರ್ದುಂಡು ಉಚ್ಚ ಬಾಲೆಟ್. ಓ ಮಾಮ, ಕೆಲವು ಬೂರ್ದುಂಡಿ. ಗಾಯ್ಸ್, ಕುಡಂಜಿ ಮುಗುಡು ಮಲ್ಲ. ಗಾಯ್ಸ್, ಮಲ್ಲ ಮುಗುಡು, ಮಲ್ಲ ಮುಗುಡು. ಇತ್ತೆ ನಮ್ಮ ಚೀಲವು ಕಡ್ಡಿ ನಾನು ಮಾರೆ ಫೋನಾಗ ಸರಿ ತುಲೆ. ಕೊಡೆ ಬುಡ್ದು ಪೋತೇರು, ಕೊಡೆ ಬುಡ್ದು ಪೋದು ಬತ್ತಿಗೆ ಮೂಲೊಂಜಿ ಮಲ್ಲ ಕೂಡ ತಿಕ್ಕೊಂಡು ಮೀನು. ಮೀನು ತುಲೆ ಗಾಯ್ಸ್, ಮೀನು ಭರ್ಜರಿ ಮೀನಿನಿತ್ತ, ಭರ್ಜರಿ ಮೀನ್ ತುಲೆ. ಗಾಯ್ಸ್, ಇನಿ ನಮ್ಮ ಪೋಂದುಲ್ಲ ಉಬ್ಬೇರ್ ಕುದ್ದಾರೆಗ್. ತೂಕ, ಒಂಜಿ ಕೋಟಿಗೆ ಪೋಂದುಲ್ಲ. ತೂಕ, ಅಲ್ಪ ಏತ್ ಮೀನ್ ತಿಕ್ಕೊಂಡು ಏನೇನು ಗೊತ್ತುಜಿ. ಸೊ ಉಬ್ಬೇರ್ ಪೂರ ಬೈದಿನ ಪಂಡ ಇನಿ ಫುಲ್ ಬರ್ಸ ಬೈದಿನ ತಂಚಾದ್. ತೂಕ ಎಂಚ ಆಪುನ್ ತೂಕ. ಇನಿ ನಮ್ಮ ಪುಟ್ಟಲ ಬರ್ಪಂಡೆ ಬರ್ ಬರ್ಪುಜಿ ಬಂಡೆ ಉದಾಸಿನಾಡು. ಬೊಕ್ಕ ಲಾಸ್ಟ್ ಗಿತ್ತ ಬಿದಾಡಿ ಮೀನ್ ತಿಕ್ಕಿನ ಖುಷಿ ಆಪುಜ ನಿಕ್. ತೂಕ, ಪೋಯಿ ಮಾಮನ ಅಕ್ಲು ಅಲ್ಪ. ಓಕೆ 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 ಅವು ಎಕಡೆ ಬಂತದು ಕಾಡು ಸೈಟ್ ಬತ್ತು. ಉಂಡೆ. ಹಾಂ ಗಾಯ್ಸ್, ಫುಲ್ಲು ಕಿಜನ್ಲು ಬೈದ. ಸೊ ಕೆಲವು ಕಿಜನ್ ತಿಕ್ಕೊಂಡು ನಮಕ್ ಒಟ್ರಸಿ ಫುಲ್ಲು ಕಿಜನ್ಲು ಬೈದ. ಸರಿ ಪೋಂಡ ಬಲಕ್ಕೆ ಬುರಡು, ಬಲಕ್ಕೆ ಬುರಡು, ಪೋಂಡ ಬಲಕ್ಕೆ ಬೊಕ್ಕಟ್ಲ ಪೋಪ್ಲಕ್ಕೆ. ಅವಳು ತಿಕ್ಕ ಬುರುದುಂಡಿ ಮೀನು. ತೋಜೊಂದುಂಡು, ಓಲ್ ತೋಜೊಂದುಂಡು. ಗಾಯ್ಸ್, ಕಿಜನ್ ಮೀನು ಬೂರ್ದುಂಡು ಉಚ್ಚ ಬಾಲೆಟ್. ಬೂರ್ದುಂಡೆ ಏತ್ ಬೈದ. ಓ ಮಾಮ, ಕೆಲವು ಬೂರ್ದುಂಡಿ, ಕೆಲವು ನಾಲೈದು ಕಿಜನ್ಲು. ಮಲ್ಲ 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 ಕಿಜನ್ಲು, ಮಲ್ಲ ಮಲ್ಲ, ಹಾಂ, ಮಲ್ಲ ಮಲ್ಲ ಕಿಜನ್. ಮಿತ್ತುಲ್ಲನಾ ಆತ ಲೆವೆಲ್ ಕಂಡೋಡು. ಬತ್ತಿನಿ ಕೊಂಚ ಚಾರ್ ಗಂಟೆ ಹೋಗ್ಬೇಕು. ಮುಗುರ್ದಿಗೆ ನನಗೆ. ಕಿಜನ್ ತೋಲಿ, ಫುಲ್ಲು ಕಿಜನ್ ಈ ಸರಿ. ಅಡ್ಡ ಕಿಜನ್ ಮಾರೆ. ಗಾಸ್, ಈ ಬಂಗೊಡ್ಲ ಈ ಅಡ್ವೆಂಚರ್ ವ್ಲಾಗ್ ಮಲ್ತೊಂದುಲ್ಲೆ. ತೂವಲಿ ಮೂಲು ತೋಡು ಫುಲ್ ಉಂಡು, ನೀರು ಪೋಂದುಂಡು. ಕುಡೊಂಜಿ ಲೊಕೇಶನ್ಗೆ ಪೋಂದುಲ್ಲ. ಐಟ ಮುಗುಡುಲ್ ಪೂರ ಬರ್ಪ ಗಾಯ್ಸ್. ತುಕ, ಮುಗುಡು ತಿಕ್ಕೊಂಡು ತುಕ ಅಂದು ಪೂರ ಗುದ್ದುದ್ದೇನಾ ಅಂದು ಮಾ. ನೆಟ್ ಮುಗುಡುಲ್ ಪೂರ ಬರ್ಪ, ನೆಟ್ ಬಂಗುಂಡ ಮುಗುಡು ಗುದ್ದರೆ ಒಂದು ನೀರು ಫುಲ್ ಉಂಟು. ಗುದ್ದಿಯ ಮುಗುಡು ತುಲಿ, ಮುಗುಡು ಮುಗುಡು ಮುಗುಡು. ನೆಟ್ಟು ಫುಲ್ಲು ಮುಗುಡ್ಲುಲ್ಲ ಪಂಡ. ಮಲ್ಲ ಮುಗುಡು, ಮಲ್ಲ ಮುಗುಡು ತಿಕ್ಕೊಂಡಿತ್ತೆ ಗಾಯ್ಸ್. ಮಲ್ಲ ಮುಗುಡು, ಮಲ್ಲ ಮುಗುಡು, ಮಲ್ಲ ಮುಗುಡು. ನೆಟ್ಟು ಮುಗುಡು ಬರೋಲ್ಲ ಮಾರೆ. ಒಂದು ಒಂಜಿ ಕೂತೊಂದಿತ್ತಂಡು ಅಲ್ಲೇ. ಒಂದು ನಟ ನಟ ಕೊಲ್ದಿತ್ತು. ಏನು? ಓ ಮಲ್ಲ ಕಿಜನ್ ಅದು. ಅಬ್ಬಾ. ಮುಗುಡು ಗಾಯ್ಸ್, ಕುಡಂಜಿ ಮುಗುಡು, ಮಲ್ಲ ಮಲ್ಲ ಮುಗುಡು. ಹಾಂ, ಮಲ್ಲ ಮುಗುಡು. ಮಲ್ಲ ಮಲ್ಲ ಕಿಚನ್. ಸೈಜ್ ಸೈಜ್ ಎಂಚ ಉಂಡು ಬಂದು ಕಂಡ ಬಟ್ಟೆ ಉಬ್ಬೇರು ಬೈದಂಡು. ಅಡ್ಡ ಬತ್ತ ಅಡ್ಡ. ಇರ ಬತ್ತನಿಕ್. ಗಾಯ್ಸ್, ಕಿಜನ್ ತುಲೆ, ಸೈಜ್ ತುಲೆ ಸೈಜ್. ಇಲ್ಲ ಕೊಂಡ. ಮಲ್ಲ ಕಿಜನ್, ಮಸ್ತ್ ಮೀನು ಬೈದೇನಿ, ಮಸ್ತ್ ಮೀನು. ಗಾಯ್ಸ್, ಮೂರು ಬಲೆ ದೀತ. ಪೋಯಿನ ಮೀನುಲು ಪೂರ ಸೀದಾ ಬಲೆಕ್ಕೆ ತಪೋಟ ಹೊಂಟ್ರಿಗೆ. ನಾನು ತೂಕಂ ಬರ್ಚಾ? ಗೊತ್ತಾ ಅಂಚು ಬೈ. ಮೀನು ತುಲೆ ಗಾಯ್ಸ್, ಫುಲ್ಲು ದೆಂಜಿ ಮೀನು. ಕೆಲವು ಬುರ್ದಿ ಮುಗುಡು ಮೀನು ಬುರ್ದುಂಡೆ ಪೂರ ಕಿಜನ್ಲೇನಾ? ಸೈಜ್ ಪಜ್ಜಿ. ಸೈಜ್ ಸೈಜ್ ಮಾರಿ. ಕೈ ಮಾಡ್ತಿಲ್ಲ. ದೊಡ್ಡ ಮುರಿಚಿ ದೊಡ್ಡ. ಕಿಜನ್ ಸೈಜ್ ತುಲೆ ಗಾಯ್ಸ್. ಆಂಡಲ. ಸೈಜ್ ತುಲೆ, ಸೈಜ್ ತುಲೆ. ಆನ್ ಎಂಕುಲು ಐತೆ ನೂರು ಎಂಕುಲು 70 80 ಜನ ಗುದ್ದಿನ ಅಂತ ಸುಖೇಶ್ ಐತೆ ಗುದ್ದಿ. ನಾನು ನಿಂಜೆ 50 ಲೆಕ್ಕ ಅನ್ಕೊಳ್ಳಿ ನಾನು. ಐವ ಉಂಡ ಅಂದದ. ಐವ. ಗಾಯ್ಸ್, ಎಂಚಿನ ಸೈಜ್ ತುಲೆ ಮೀನ್ದ. Full jolly guys. ಲಾಭನೇ ಮಾರ. ಫುಲ್ ಮೀನಲ್ಲಿ ಬೈದ ಕಂಡೋಗು ಪೋರೆ ಆಪುಜಿ ಕಂಡೋಡು ಆನ ಮೀನಿ ಉಂದುಂಡು ಪಜೀರು. ಜಾಸ್ತಿ ಇಜ್ಜಿ, ಒಂದು ನೆಟೇನೆ ಗುದ್ದಿನ ನಮ್ಮ ಆಲ್ಮೋಸ್ಟ್ ಮೀನ್ಲೇನು. ಜಾಗುತ್ತಿಲ್ಲ ಖಾಲಿ ಒಂದೊಂದು ಮೀನು ಪರ್ಪುನ ಕಡಿ ಒಂದು ಕಿನ್ನ ತೋಡು ಮೂಲೆ ದೀನಿ ನಾವು. ಎಷ್ಟು ಮೂಲು ನಮ್ಮೊಂಜಿ ಬಲೆ ದೀನಿ, ಗೂರಿ ಬಲೆ ಪೂರ ಬತ್ತದ. ಗೂರಿ ಬಲೆಕ್ಕಿ ತಪಡ ಹೊಂಟ್ರೆ ಚಾನ್ಸ್ ಇಜ್ಜಿ ಐತಿ. ಕೂಡ ದೀವಡ. ಅಲ್ಲ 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 ಅಲ್ಲ. ಅಮ್ಮಡೆ ಬಾರ್ಬಾ ಈ ಬಿಸಲೆಗೆ. ಊರ್ದ ಸಿರಿ ಬಂದರೆ ಬೇಜ. ಇಲ್ಲ, ಪತ್ತೊಂಡ್ರೆ ಒಂದಿಜ್ಜಿ ಮಾರ ದಿನ ನೋಡು ಕಡ್ಡಿ ಅಂದತ್ತ. ಗಾಯ್ಸ್, ಕೆಲವು ಮೀನು ತಿಕ್ಕಂಡು ಬಂದ ಅವಲನ್ನಿ ರಡು ಮೂಜಿ ಮಲ ಮಲ್ಲ ಕೂಡ ತಿಕ್ಕಂಡು. ಬೊಕ್ಕ ಹೈಯೆಸ್ಟ್ ಕಿಜನ್, ಕಿಜನ್ದ ರಾಶಿ ಕಿಜನ್ಲು ಬೈದ. ಇಂಕೋಟೆ ಪೂರ ಕಮ್ಮಿ ಸರಿ, ಕಿಜನ್ ಹೈಯೆಸ್ಟ್ ಬೈದ. ಕೊಂತಿ ಪೂರ ಬೈದ ತೋಡುಂಡು ಅಂಡ ಗುದ್ದರೆ ಕಾಪುಜಿ, ಫುಲ್ಲು ನೀರುಂಡು ತೋಡುಡು. ಪೋಂದುಲ್ಲೇರು ಮಾಮ ಬೊಕ್ಕೆ ಮೆಗ್ಗಿ. ಒಂದು ದಾಂಟೊಂದಿತ್ತೆ ಪೋಡಂಚಿ ಕಿಜಾನ್ ಬೊಕ್ಕ ಕೊಂತಿಯಾನ್. ತಿತ್ತುಂಡು ತಿತ್ತುಂಡು. ಹ್ಞೂ, ಕೊಂತಿತ್ಲೆ ಗಾಯ್ಸ್, ಕೊಂತಿ. ಹ್ಞೂ ಏನು ಚಪ್ಪಲ್ ಕಟ್ಟಂಡ ಕೊಡೆ ಬುಡ್ದು ಪೋತೇರು. ಕೊಡೆ ಬುಡ್ದು ಪೋದು ಬತ್ತಿಗೆ ಮೂಲೊಂಜಿ ಮಲ್ಲ ಕೂಡ ತಿಕ್ಕೊಂಡು ಮೀನು. ಏತ್ ನ್ಯಾಲೆ ಕೊಡೆ ಬುಡ್ದು ಪೋಯಿನ ಐಕ್ಲ ಲಾಭ ಹಣ್ಣು ಮಾರೆ. ನಮ್ಮ ಅರ್ಧ ತಾಯಿ ಮಟ್ಟ ಪೋದಿತ್ತ, ಕೊಡೆ ಬುಡ್ದು ಪೋತ ಬಂದು ರಿಟರ್ನ್ ಬರ್ತೀನಿ. ಕೊಡೆ ಮೂಲೆ ಎತ್ತಂಡು ಕೊಡೆ ಬುಡ್ದು ಪೋಯಿನ ಐಕೆ ಕೂಡ ಮೀನು ತಿಕ್ಕಂಡು ನ್ಯಾಲ ಬತ್ತಿನ ನೈಟ್ ಉಂಡಾ? ಹಾಂ, ಸೈಜ್ ತುಲೆ ಸೈಜ್. ಕರ್ದ ಆಯ್ತು, ಮೂಜಿ ಆಯ್ಪೋಡು. ಕೆಲವು ಬುಡ್ದು. ಜಾಸ್ತಿ ಇಲ್ಲ, ಅಡ್ಡು ಜಾಸ್ತಿ ಇಲ್ಲ. ಮೂಜಿ ಇತ್ತು ಬಿತ್ತು ಬಿತ್ತು ಮಾರಿ ಪೋಪುಂಡು ಪೋಪುಂಡು ಜೀವಂಡು ಪೋಪುಂಡು ಬಿತ್ತು ಬಿತ್ತು. ಬತ್ತನೇ ಕ್ಲಾಸ್ ಇಜ್ಜಿ. ಬತ್ತನೇ ಕ್ಲಾಸ್ ಇತ್ತು. ಕೊಡೆ ಬುಡ್ದು ಬತ್ತನೇ ಲಾಭ ಉಂಟು. ಸ್ವಲ್ಪ ನೆಟನೇನ ಬತ್ತನೆ. ಗಾಯ್ಸ್, ಫೈನಲಿ ಭರ್ಜರಿ ಮೀನು ತಿಕ್ಕಂಡು. ಇಂಕೆ ಪತ್ತೊಂಡ್ರೆ ಒಂದಿಜ್ಜಿ, ಕೈ ಬಚ್ಚೊಂದುಂಡು. ಒಂಜಿ ಚೀರೋ ಫುಲ್ಲು, ಸೊ ಫುಲ್ಲು ಕೆಲವು ಮುಗುಡು ಬೊಕ್ಕ ಕಿಜನ್ ತೂಕ ಇತ್ತ ಇಲ್ಲ ಪೋದು ಪಾಡ್ದು ತೂಕ ಏತ ತಿಕ್ಕಿದ್ದು ಏನ ಬಂದು ಅಲ್ಲಿ ಇಲ್ಲಾಗ ಬತ್ತ. ಗಾಯ್ಸ್, ಇತ್ತ ಮೀನು ಪಾಡುವ ಪೂರ ನಮ್ಮ ನೆಕ್ ತೂಲೆ ಏತ್ ಮೀನು ತಿಕ್ಕಿದ್ದನ್ ಬಂದು. ಸರಿ ಸರಿ, ಸೈಜ್ ಸೈಜ್. ಮುಗುಡು ಪೂರ. ಛೇ. ಮೀನು ತುಲೆ ಗಾಯ್ಸ್, ನೀತ ಭರ್ಜರಿ ಬೇಟೆ. ಉಬ್ಬೇರ್ದ ಮೀನೇ ಮೀನು. ಮುಗುಡು ಮಲ್ಲ ಮಲ್ಲ ಮುಗುಡು, ಮೂಜಿ ಮುಗುಡು ಮಲ್ಲ ಕಿಜನ್ ತುಲೆ ಸೈಜ್ ತುಲೆ ಕಿಜನ್ದ. ದೆಂಜಿ ಫುಲ್ಲು ಕಿಜನ್ ಕಿಜನ್ ಕೊಂತಿ. ಹ್ಮ್, ಕೊಂತಿ ಉಂಡು ಒಂಜಿ. ಮೀನು ತುಲೆ ಗಾಯ್ಸ್, ಮೀನ್ ಭರ್ಜರಿ ಮೀನು. ನಿತ ಭರ್ಜರಿ ಮೀನ್ ತುಲೆ ಗಾಯ್ಸ್. ಫೈನಲಿ ಇನಿತ ಒಂಜಿ fish hunting and so crazy ಮೀನು ತಿಕ್ಕೊಂಡು ಮಾತ್ರ. ಇನಿ ಈತ ಮೀನು ತಿಕ್ಕುನಿಂದ ಎಂಕುಲು ಎಕ್ಸ್ಪೆಕ್ಟ್ಲ ಮಂದಿತ್ತಿಜ್ಜ, ಭಯಂಕರ ಮೀನು ಸಿಕ್ಕಂಡು. ಹಾಂ, ಆತೆ ಈ ಬ್ಲಾಗ್. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ. ಏರ್ ನಲ್ಲ ಫಾಲೋ ಮಲ್ಜಾರ, ಫಾಲೋ ಮಲ್, ಸಪೋರ್ಟ್ ಮಾಡ್ಲಿ ಗಾಯ್ಸ್. ಇಂಚಿತ್ನ ಕ್ರೇಜಿ ಕ್ರೇಜಿ ಅಡ್ವೆಂಚರ್ ಕಂಟೆಂಟ್ ಅವ್ರು ಬರೋದು. ನೆಕ್ಸ್ಟ್ ಒಂದು ಎಡ್ಡೆ ವಿಡಿಯೋ ಸಿಕ್ಕಗ. ಅದು ಮಟ್ಟ ಮಾತಾಡ್ತಾರೆ. ಬಾಯ್.